ಇಂಥ ಸಮಸ್ಯೆ ಮಲ್ಪರೆ ಇಲ್ಲಿ ಅನ್ನ. ನಿಕ್ಲ ಆತ ಸಂಘ ಮೂಜು ವರ್ಷ ಎ ಗ್ರೇಡ್ ಇದ್ದಲ್ಲ ಸರ್. ಸಂಘ ಎಡ್ಡೆನೆ ಇತ್ತು. ಎ ಗ್ರೇಡ್. ಸಂಘ ಎಡ್ಡೆ ಪೂರ ಒಂದು ಕೈದು ಬಾಳ್ದು ಕಟ್ಟುವಂತ. ನೀರಿಗೆ 5 ಲಕ್ಷ ಸಾಲ ಸಿಕ್ಕುತ್ತೆ ನಾನು ಇಜಂಡ ದಿಕ್ಕೊಂಡ ನಿಕ್ಲೆ ನಿಕ್ಲ ಆತ ಎಡ್ಡೆ ಸಂಘ ನಿಕ್ಲ. ಎಂಗ್ಳು ಕಟ್ಟು ಜೋನ್ ಪಿಯತ್ತೆ ಮೇಡಮ್, ಕಟ್ಟು ಜಿನ್ ಪನ್ಪಾಣ ಐತೆ ವಾ ಕಾರಣ ಎಂಗ್ಲಿ ಕೊಡ್ತೇರಿಗೋ ಎಂಗ್ ಕಟ್ಟು ಬನ್ ಎಂಗ್ಳು ಕೇನ್ ಏನೋ ಐನ್ ಕೊರ್ಲಿ ಎಂಗ್ಳು ಐಕ್ ಪಾಡ್ಬೋ. ತಾವು ಇತ್ತಿದ ಹೇಗೆ ನಿಕ್ಲ? ವಾರ ವಾರ ಹೋಗಿ ಕಟ್ಟೋದು. ಆರು ಉಂಡು ಪನ್ಪೆರತ್ತೆ ನಿಕ್ಲ ಅಕೌಂಟ್ ಉಂಟು, ಅಕೌಂಟ್ ನಂಬರ್ ಕೊರಡ. ಅಕೌಂಟ್. ಹಾ ಉಂಟಿನ ಅಪ್ಪನ ಬಾತು ಕೊರ್ಲೆತ್ತ ಎಂಗ್ಳು ಐಕೆ ಪಾಡ್ಬತ್ತೆ ಇಂಗ್ಲು ಪಾಡ್ಜಿ ಬಂಡಣ. ಗ್ರೂಪ್ ಅಕೌಂಟ್ ಪಾಡ್ನತಿ. ಒಚ್ಚಿ ಎಂಗ್ಲ ಬುದ್ದಾಡ ಎಂಗ್ಲ ಅಕೌಂಟ್ ಮಂತ್ ಕೊರ್ಲಿ ಎಂಗ್ಲ ಐಕೆ ಪಾಡ್ಬತ್ತ ಎಂಗ್ಲು ಕಟ್ಟಬತ್ತ ಎಂಗ್ಲೆ ಬ್ಯಾಂಕ್ ರಿಯಾಯಿತಿ ಕೊರ್ಪುಂಡು ಉಂದು ನಿಕ್ಲು ಅಲ್ಲಿ 10 ರೂಪಾಯಿ ಕಮ್ಮಿ ಇಜ್ಜಿಂಡಲ್ಲ ನಿಕ್ಲು ಗುರುಪುದಲ್ಲ ನಿಕ್ಲು ಕಾಸ್ತ ತೊಂಜ. ಅವನಿಗೆ ದೇತೊಂದಾಗ ಯೋಚನೆ ಕೊಡ್ತಾರೆ, ಬ್ಯಾಂಕ್ ಕಡೆ ದೇತೊಂಡಿ. ಅಲ್ಲ, ಅವೇ ಎಂಗ್ಲೆ ಬಂಗಾಟಲಿ ಎಂಗ್ಲ ದುಡ್ಡು ಅಪ್ಪ ಇತ್ತು ಅಪ್ಪ ಕಟ್ಟಲಿ ಅನ್ನೋ ಉದ್ದೇಶ ಎಂಗ್ಲು ದೇತೊಂದು ಇತ್ತೆ ಎಂಗ್ಲ ಕಟ್ರ ಸಾಕಾತಿಜ್ಜಿ, ಸಾಧ್ಯ ಇಜ್ಜಿ ಎಂಗ್ಲ ಕಟ್ರ. ಸಮಸ್ಯೆ ಇಂಚೆಲ್ಲ ಸಮಸ್ಯೆ ಅಲ್ಲ. ನಿಕ್ಲೇದೇ ಸಮಸ್ಯೆ ಆಗುದು. ಗೊತ್ತುಂದತೆ. ನಿಕ್ಲೇದೇ ಸಮಸ್ಯೆ ಆಗುದು. ಎಂಕುಲು ಎಂಕುಲು ಕೊಡ್ತನ ನಿಕ್ಲು ಕೊಡ್ತನ ಎಂಗ್ಲ ಬುದ್ದಾಡು ಬ್ಯಾಂಕ್ ಕೊಡ್ತನ ಬ್ಯಾಂಕ್ ದಾಖಲೆ ಎಂಗ್ಲಿ ನೋಟಿಸ್ ತರ್ಪಂಡ ಎಂಗ್ಲು ಕೋರ್ಟ್ ಹಾಜಿರಾಪ. Direct court game ban ಎಂಗ್ಲೆ ಕಟ್ರ ಪೂಜಿ ಒನ್ ಪ್ಯಾನ್ ಎಂಗ್ಲೆ ಇತ್ತೆ ಕಟ್ರ ಪೂಜಿ ಎಂಗ್ಲೆ ಒಂಜಿ ಟೈಮ್ ಕೊರ್ಲೆ ಎಂಗ್ಲು ಕಟ್ಟ ಬಾನ್ ಪ್ಯಾನ್. ಕೊಡ್ತು ನಾವು ಒಕ್ಕೂಟ ಬೊಕ ಸಂಘ ಸಂಘ ಪೂರ ಸೇರ್ದು ನಿಕ್ಲೆ ಲೋನ್. Direct bank. ನಿಕ್ಲೆ ಖಾಲಿ ಲೋನೇ ಕಟ್ಟವನಾಗ್ತು ಎಂಗ್ಲೆಲ್ಲ ಇಡೀ ನೆತ್ತೆರಿಲ್ಲ ತಿಂಚ ಕಟ್ಟ ಬಾರ್ ನಿಕ್ಲು ಜನ್ಮ ತಿಂಗಳು P R K ಬಂಡದು P R K ಕಟ್ಟುವ, P R K ಕಟ್ಟಬಾರ್ದು. Loan ದೊತ್ತೊನ್ನಾಗ ಆಯ್ತ P R K ಕಟ್ಟುವ ಅನ್ಪಾರು ಕೂಡ ಒಂದು ಸಮಯ ಕೂಡ ಐನ್ ಕಟ್ಟುವ ಅನ್ಪಾರು ಪೂರ ಕಟ್ಟೆ ಅನ್ಪುಣ. ಮಾಹಿತಿ ಇತ್ತು. ಮಾಹಿತಿ ಕೊಡ್ತಾ ಇರೆ ಪಿ ಆರ್ ಅವೇ ಮಾಹಿತಿ ಎಂಗ್ಲೇಗ್ಲ ಮಾಹಿತಿ ಎಂಗ್ಲೇಗ್ಲ ಎಂಗ್ಲೇಗ್ಲ ಮಾಹಿತಿ ಇತ್ತನೇ ಹತ್ರನೇ ಅನ್ಪುಣ. ಕೆ ಕಟ್ ಮನ್ಪುಜಾರ. ಎಂಗ್ಲೇಗ್ಲ ಮಾಹಿತಿ ಇತ್ತನೇ ಹತ್ರನೇ ಅನ್ಪುಣ ಎಂಗ್ಲೇಗ್. ಮಾತ್ರ ತಿಕ್ಕೊಡಿ ಪೊಕಟ್. ಎಂಕ್ಲೆ account account number ಕೊರ್ಲೆ ಕಟ್ಲಿ ಎಲ್ಲ ಅಂಜಿದ್ದು ಬೊಕ್ಕ ಎನ್ನ ಯಜಮಾನಿನ ಗುರುಪುದಲ್ಲ ಕಾಸು ಹ್ಯಾಂಗ ಕಟ್ರ ಉಡ್ಪುಜಿ ಅವು ನಿಕ್ಲೆ ಎಂಚಿನ ಮಲ್ತಾರಲ್ಲ ಎಂಕ್ಲ ಅಕೌಂಟ್ ನಂಬರ್ ಕೊರ್ಲಿ ಎನ್ನ ಮಿತ್ತು ಕೇಸ್ ಮಲ್ಪಲಿ. ತೀರೆ ಕೇಸ್ ಮಲ್ಪೊಡು ಇರೆ ಲೋನ್ ಕೊಡ್ತಾನ ತೀರೆ ಎಡ್ಡೆ. ಅತಿ ಮಲ್ಪು ಮಲ್ಪಲಿ ಏನ್ ಮನ್ನೆ ನಿಕ್ಲಿ ನಿಕ್ಲಿ ಮಲ್ಪವಾರಂದು ಬಂಡದ ಎಂಕ್ಲೆ ಲೋನ್ ಕೊಡ್ತಾನ ನಾನು ಪಂತೇನೆ ಇರಟ ಬಂಡೇನಾ ಇಜ್ಜಿ ನಿಕ್ಲೆ ಆತು ಉಂದಿತ್ತನ ಬೊಕ್ಕ ಎಂಕ್ಲೆ ಇಲ್ಲ ವಾಕಿಲ್ ಮತ್ತ ಬತ್ತದ ಬರ್ಪುಣ ಎಂಕ್ಲು ಬತ್ತನ ಎಂಕ್ಲು ನಾನು ಉಡ್ಪುಜ. ಹಾ. ಎಂಕ್ಲು ಎಂಕ್ಲು ನಾನು ಎಂಕ್ಲು ನಿಕ್ಲೆ ಮಿತ್ತು ಕಂಪ್ಲೇಂಟ್ ಕೊರ್ಪ ಎಂಕ್ಲೆ ಕಿರುಕುರ ಕೊರೊಂದು ಬಂದ ನಿಕ್ಲೆ ಮಿತ್ತು ಕಂಪ್ಲೇಂಟ್ ಕೊರ್ಪ ಎಂಕ್ಲು. ಸಾಲ ಕೊರ್ನೇಟ. ಸಾಲ ಅವೇ. ಸಾಲ ಕೊರ್ನೆ ಸಾಲ ಕೊರ್ನೆ ಎಂಕ್ಲು ಕಟ್ಟು ಜಿಂದ ಮನ್ಪುಜ ಎಂಕ್ಲ ಅಕೌಂಟ್ ನಂಬರ್ ಕೊರ್ಲೆ ಎಂಕ್ಲು ಐಕ್ ಮಾಡ್ಬಾ ನಿಕ್ಲೆ ಎಂಕ್ಲು ಫಂಡ್ ನಿಕ್ಲೆ ಅರ್ಥ ಆಪುಜಿ ಎಂಕ್ಲು ಫಂಡ್ ನಿಕ್ಲೆ ಅರ್ಥ ಅನ್ಪ್ಲೆ ಎಂಕ್ಲ ಬುದ್ದಾಡ ಅಕೌಂಟ್ ನಂಬರ್ ಕೊರ್ಲೆ ಎಂಕ್ಲ ಐಕ್ ಪಾಡೊಂದು ಪಾಡ್ಬಾ ಪಾಡು ಜನ ಅಂತ ಜಾತ. ಅಂಕಲ್ನ ನಿಯಮ. ನಿಕ್ಲೆ ಎಕ್ಕಡ ದೋಕ ಫಂಡ್ ಪುಣವೆ ಅತ್ತ ಅವೇ. ಎಂತ ನಮ್ಗೆ ಇಲ್ಲ. ಇರಲಿಲ್ಲ ಇರುತ್ತೆ ಕೊಂಜನ. ಆಕಲ್ಲ ಬೈದನ ಐತಿ ಹೋಗದೆ ಕಟ್ಟಾಡು. ಅತ ಅವು ಈರ್ನ ಈರ್ನ ಕರ್ಮ ಅವು ಇಂಗ್ಲ ದಾದನ್ ಬೆರ್ಲ ಅವು ಅವು ಈರ್ನ ಬೈದ. ಅಷ್ಟು ಇನಿ ಬತ್ತಿನ ಸರಿ ಯಾನಿ ದಾಯಿಗೆ ಯಾನಿ. ಆನು ಏಪ ಈ ರೀತಿ ನಮ್ಗೆ ಇಲ್ಲದಿದ್ದೀರಾ ಆರು ನಿಸ ತಿಪ್ಪನಾಗ್ಲು ಇಲ್ಲಡೆ ಹೋಗ್ತೀನಿ ಬೈದ್ರಿ ಇಲ್ಲಡೆ. ಅಂದೆ. ಬೈಚೇರು. ಅಂದೆ ಬಿಸಿ ಸರಿ. ಗೊತ್ತಾಂಡ. ಆ ರೇಟ್ ನತ್ತು ಕಾಸು ಗೊತ್ತಾಂಡ. ಅದೇ ನಾನು ಬರ್ತೇನೆ ಸಮಸ್ಯೆ. ಆ ರೇಟ್ ನತ್ತು ಕಾಸು. ಆರು ಬರ್ತೇರದು ಸಮಸ್ಯೆಗೆ. ಬಾಕಿ ಮಂತುಂಡ. ಆ ಸಮಸ್ಯೆಗೆ ಬರ್ತೇರತ್ತ ಐಕ್ ಬಾ ಇದು ನೋಡ್ತೇನೆ ಆರೆ ಸಮಸ್ಯೆ ಲೆಕ್ಕದ ಬಾತೇರ್ ಬಾಯಿನ. ಎತ್ತಿನ ಕಾಸು ಕಟ್ಟುಗೆ ಅವು ಮತ್ತೆ. ಎತ್ತಿನ ಕಾಸು ಕಟ್ಟೋದಿತ್ತೆ. ಬಂತಿಗೆ. ಇಲ್ಲ.